ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 15/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ಪಾವನೆಯರ ನೆನಪದ ಯಾತ್ರೆ ಮಸ್ತವಶ್ಯವಾದುಂಡು. ಇಂದು ಮುಖ್ಯ ಸಬ್ಜೆಕ್ಟ್ ಆದುಂಡು ಈ ಯೋಗ ಬಲರ್ದು ನಿಕುಲು ಸರ್ವಿಸೇವ ಲಂಚನೆ ಗುಣವಂತರಾದುಲ್ಲರು. ಪ್ರಶ್ನೆ: ನಿಕುಲು ಜೋಕುಲು ವಾ ಯೋಗನು ಕಲ್ಪೊಂದುಲ್ಲರೋ ಇಂದು ಮಾತೆರ್ದುಲ ಭಿನ್ನ ಯೋಗವಾದುಂಡು ಎಂಚ? ಉತ್ತರ: ಇಡೆ ಮುಟ್ಟಗ ಮನುಷ್ಯರು ಆ ಯೋಗನು ಕಲ್ಪೊಂದು ವೈದ್ಯರೋ ಅವು ಮನುಷ್ಯರನೊಟ್ಟಿಗೆ ಮನುಷ್ಯರನ ಯೋಗ ಅಂಡ ಇತ್ತೆ ಎಂಕುಲು ನಿರಾಕಾರನೊಟ್ಟಿಗೆ ಯೋಗನು ಜೋಡಿಸವ ನಿರಾಕಾರಿ ಆತ್ಮ ನಿರಾಕಾರ ಬಾಬನು ನೆನಪು ಮಲ್ಪನೆ ಮಾತೆರ್ದಲ ಭಿನ್ನವೈನ ಪಾತೆರಾದುಂಡು. ಪ್ರಪಂಚಡು ಏರಾಂಡಲ ಭಗವಂತನು ನೆನಪು ಮಲ್ತಂಡಲ ಸಹ ಪರಿಚಯ ಇಜ್ಜಂದೆ ಮಲ್ಪನಕುಲು ಪರಿಚಯ ಇಜ್ಜಂದೆ ಏರನ ಆಂಡಲ ನೆನಪು ಮಲ್ಪನವು ಭಕ್ತಿಯಾದುಂಡು. ಜ್ಞಾನವಂತ ಜೋಕುಲು ಪರಿಚಯ ಸಹಿತವಾದ ನೆನಪು ಮಲ್ಪೇರು. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಆತ್ಮಿಕ ಜೋಕುಲಿಗೆ ತೆರಿಪೇರು. ಜೋಕುಲಿಗೆ ಸುರುಸುರುಕು ಬಾಬನ ಪರಿಚಯ ತಿಕ್ಕದುಂಡು. ಎಲ್ಲಿಯ ಬಾಲ್ಯ ಜನ್ಮ ಪಡೆಯನಗಾಯ್ಕು ಸುರುಸುರುಕು ಅಪ್ಪ ಅಮ್ಮನ ಪರಿಚಯ ತಿಕ್ಕೊಂಡು ನಿಕ್ಲೆಡ್ಲ ರಚಯಿತ ಬಾಬನ ಪರಿಚಯ ತಿಕ್ಕಿನಕುಲು ನಂಬರ್ 1 ಪುರುಷಾರ್ಥದ ಅನುಸಾರ ಉಳ್ಳೇರು. ಇನ್ನೆಲ್ಲ ಸಹ ಜೋಕುಲು ತೆರಿದೇರು. ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬನೇ ಆದುಲ್ಲೇರು. ಆರ್ನ ಮಹಿಮೆನೆ ತೆರಿಪವಡಾಪುಂಡು. ಶಿವಾಯ ನಮಃ ಪಂದು ಮಹಿಮೆಯನ್ನು ಪನ್ಪೇರು. ಬ್ರಹ್ಮ ನಮಃ ವಿಷ್ಣು ನಮಃ ಪನ್ಪುನವು ಶೋಭ ಎಜ್ಜಿ. ಶಿವಾಯ ನಮಃ ಪನ್ಪುನೇ ಶೋಭೆಯಾಪುಂಡು. ಬ್ರಹ್ಮ ದೇವತೆಯ ನಮಃ ವಿಷ್ಣು ದೇವತೆಯ ನಮಃ ಪನ್ಪುನವು ಭಲೆ ಶೋಭೆಯಾಪುಂಡು. ಅಕ್ಲಿಗೆ ದೇವತೆಲೆಂದು ಪನುಡಾಪುಂಡು. ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತೆ ಆದುಲ್ಲೇರು. ಏರೆ ಬತ್ತನಲ್ಲ ಸುರುಸುರುಕು ಬಾಬನ ಪರಿಚಯನ ಅವಶ್ಯವ ತೆರಿಪವಡು. ಆರು ಪರಂಪಿತ ಆದುಲ್ಲೇರು. ಬಾಬಾ ನಾ ಮಹಿಮೆನು ಎಂಚ ತೆರಿಪವನು ಪನ್ಪುನೇನು ಜೋಕುಲು ಮರ್ತು ಹೋತೇರು. ಸುರುಕು ಇನ್ನೇನು ತೆರಿಪವಡಾಪುಂಡು. ಆರು ಪರಂಪಿತ ಶಿಕ್ಷಕ ಸದ್ಗುರುವುಲ ಆದುಲ್ಲೇರು. ಮೂಜ್ಜನವಲ್ಲ ನೆನಪು ಮಲ್ಪೊಡಾಪುಂಡು. ವಾಸ್ತವುಡು ಶಿವಬಾಬನೇ ಮೂಜು ರೂಪೋಡು ನೆನಪು ಮಲ್ಪೊಡಾಪುಂಡು. ಇಂದೇನು ಪಕ್ಕ ಮಲ್ತೊನಡು. ನೀಕುಲು ಬಾಬನ ಮಹಿಮೆನು ತೆರಿಯೊಂದರು. ಐನರ್ದವರನೇ ಮಲ್ಪರು. ಮನುಷ್ಯರಂತೂ ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬನ ಕಲ್ಲು ಮುಳ್ಳುಡು ಉಳ್ಳೇರು ಪಂದು ಪಂಡದು ಬಿಡ್ತೇರು. ಮನುಷ್ಯರುಡ್ಲ ಉಳ್ಳೇರು ಪಂದು ಪಣ್ಪೇರು. ಅಂಡ ಮನುಷ್ಯ ತನುಟ್ಲ ಸದಾ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಕೇವಲ ಲೋಣ ಆದುದೆ ತೊನ್ವೇರು. ಆರೆ ಸ್ವಯಂ ಪನ್ಪೇರು ಯಾನಿ ಶರೀರದ ಆಧಾರದೆ ತೊನ್ವೆ. ಆಯ್ದವರ ಬಾಬಾ ಸತ್ಯವಾದುಲ್ಲೇರು ಪನ್ಪುನನ್ನು ಸುರುಕು ಪಕ್ಕ ಮಲ್ಪೊಡು. ಆರೆ ಸತ್ಯನಾರಾಯಣ ಕಥೆಯನ್ನು ತೆರಿಪೇರು. ನರದು ನಾರಾಯಣ ಅದು ಸತ್ಯ ಬಾಬನೆ ಮಲ್ತದೇರು. ಸತ್ಯ ಯುಗುಟ್ಟು ಈ ಲಕ್ಷ್ಮೀ ನಾರಾಯಣರನ ರಾಜ್ಯ ಇತ್ತುಂಡು. ಆರು ಅಕುಲು ಎಂಚಾಯಿರು ಏರು ಮಲ್ತೇರು. ಏಪ ಕಥೆಯನ್ನು ತೆಲಿಪಾಯರು. ಏಪ ರಾಜಯೋಗವನ್ನು ಕಲ್ಪಾಯರು. ಇನ್ನು ಮಾತೆಲ್ಲ ನಿಕುಲಿತ್ತ ತೆರಿಯೊಂದರು. ಬೊಕ್ಕ ಮಾತಲ ಮನುಷ್ಯರನೊಟ್ಟಿಗೆ ಮನುಷ್ಯನ ಯೋಗವಾದುಂಡು. ಮನುಷ್ಯನ ಯೋಗಲ ನಿರಾಕಾರನ ಜೊತೆ ಅವು ಪರಿಚಯ ಸಹಿತವಾಪನ ಯೋಗ ಬೇತೆ ಒಲ್ಲ ಇಜ್ಜಿ. ಇತ್ತೆತ್ತೆ ಭಲೆ ಶಿವನೊಟ್ಟಿಗೆ ಯೋಗವನ್ನು ಜೋಡಿಸವೇರು. ಪೂಜೆ ಮಲ್ಪೇರ ಅಂಡ ಹಾಕ್ಲೆ ಅರೆನು ಏರ್ಲ ತೆರಿಯೊಂದಿಜೇರು. ಪ್ರಜಾಪಿತ ಬ್ರಹ್ಮಲ ಅವಶ್ಯವಾದ ಸಾಕಾರ ಪ್ರಪಂಚಡುಪ್ಪೇರು ಪನ್ಪುನೆ ತೆರಿಯೊಂದಿಜೇರು. ಮಸ್ತ್ ತಬ್ಬಿಬ್ಬಾದುಲ್ಲೇರು. ಪ್ರಜಾಪಿತ ಬ್ರಹ್ಮ ಸುರುಸುರುಕು ಸತ್ಯಯುಗುಟ್ಟು ಪೋಡು ಪಂಡು ತೆರಿಯೊಂದೇರು. ಒಂಜು ವೇಳೆ ಪ್ರಜಾಪಿತ ಬ್ರಹ್ಮ ಸುರುಸುರುಕು ಸತ್ಯಯುಗುಟ್ಟು ಇತ್ತೆರಡ ಕೂಡ ಸೂಕ್ಷ್ಮತನುಡು ದಾಗಿ ತೊಜ್ಪವೇರು. ಅರ್ಥನೇ ಗೊತ್ತಿಜ್ಜಿ. ಮಕ್ಕಳು ಸಾಕಾರ ಕರ್ಮ ಬಂಧನಡು ಉಳ್ಳೇರು. ಆಕುಲು ಸೂಕ್ಷ್ಮ ಕರ್ಮಾತೀತ ಆದುಲ್ಲೇರು. ಈ ಜ್ಞಾನ ಎರಡಲ ಇಜ್ಜಿ. ಜ್ಞಾನವನ್ನು ಕೊರ್ಪುನಾರು ಬಾಬೋರಿ ಆದುಲ್ಲೇರು. ಏಪ ಆರು ಬತ್ತದ ಜ್ಞಾನವನ್ನು ಕೊರ್ಪೇರೋ ಆಪಗ ನಿಕುಲು ಬೇತಕ್ಲಿಗೆ ತೆರಿಪವರು. ಬೇತಕ್ಲಿಗೆ ಪರಿಚಯ ಕೊರ್ಪುನವು ಮಸ್ತ್ ಸಹಜವಾದುಂಡು. ಕೇವಲ ಬಾಬನ ಪರಿಚಯ ಕೊರಡಾಪುಂಡು. ಮೇರು ಮಾತ ಆತ್ಮದ ಬೇಹದ್ದು ದಪ್ಪಾದುಲ್ಲೇರು. ಈ ಪರಿಚಯ ಕೊರ್ಪುನಿಟ್ಟು ಕಷ್ಟ ಇಜ್ಜಿ ಅಂಡ ನಿಶ್ಚಯ ಇಜ್ಜಿ. ಅಭ್ಯಾಸ ಇಜ್ಜನ ಕಾರಣ ಬೇತಕ್ಲಿಗೆ ತೆರಿಪಾರಾಪಿಜಿ. ಬೇತಕ್ಲಿಗೆ ಜ್ಞಾನ ಕೊರ್ಜಿ ಪಂಡಿತಂಡ ಅಜ್ಞಾನಿಲು ಪಂದರ್ಥ. ಜ್ಞಾನ ಇಜ್ಜಿ ಪನ್ಪುನ ಭಕ್ತಿಯತ್ತೆ. ದೇಹಾಭಿಮಾನ ಉಂಡು. ಜ್ಞಾನ ಉಪ್ಪುನನೇ ದೇಹಿ ಅಭಿಮಾನುಡು. ಎಂಕುಲು ಆತ್ಮ ಆದುಲ್ಲ. ಎಂಕುಲ್ನ ಬಾಬಾ ಪರಂಪಿತ ಪರಮಾತ್ಮನೇ ಬಾಬಾ ಶಿಕ್ಷಕ ಸದ್ಗುರು ಆದುಲ್ಲೇರು. ಪ್ರಜಾಪಿತ ಬ್ರಹ್ಮಲ ಉಳ್ಳೇರತ್ತೆ. ಬಾಬಾ ಪ್ರಜಾಪಿತ ಬ್ರಹ್ಮನ ಪರಿಚಯನು ತೆರಿಪದೇರು. ತಮ್ಮ ಪರಿಚಯನು ತೆರಿಪದೇರು. ಮನುಷ್ಯರ ಅಂಡ ಶಿವಶಂಕರನ್ನು ಸೇರಿಸದು ಬಿಡ್ತೇರು. ಶಂಕರ ಕಣ್ಣು ಓಪನ್ ಮಲ್ಪನಾಗ ವಿನಾಶ ಅಂಡ್ ಪಂದು ಪನ್ಪೇರು. ಅಂಡ ವಿನಾಶ ಅಂತೂ ಬಾಂಬುರ್ದು ಪ್ರಾಕೃತಿಕ ವಿಕೋಪರ್ದು ಆಪುಂಡು. ಶಿವಶಂಕರ ಮಹಾದೇವ ಪಂದು ಪನ್ಪೇರು. ಈ ಚಿತ್ರ ಯಥಾರ್ಥವತ್ತು. ಇಂದು ಮಾತಲ ಭಕ್ತಿ ಮಾರ್ಗದ ಚಿತ್ರಲಾದುಂಡು. ಅಲ್ಪ ಇಂಚಿನ ಓವ್ಯ ಪಾತೆರೆಜ್ಜಿ. ಪ್ರಜಾಪಿತ ಬ್ರಹ್ಮೆಲ ದೇಹದಾರಿ ಆದುಲ್ಲೇರು. ಮಸ್ತ್ ಜನ ಜೋಕ್ಲುಳ್ಳೇರು. ಐದವರ ಇಂದು ಮಾತ ಚಿತ್ರಗಳು ಭಕ್ತಿಗೋಸ್ಕರ ಉಂಡು. ಭಾವ ತೆರಿಪದೇರು. ಬೇರು ವ್ಯಕ್ತ ಬ್ರಹ್ಮ ಸೂಕ್ಷ್ಮತನುಂಡು ಅವ್ಯಕ್ತ ಬ್ರಹ್ಮ. ಅವ್ಯಕ್ತ ಅನಗ ಪರಿಸ್ಥಿತಿ ಅದು ಬಿಡ್ಪೇರು. ಮೂಲವತನ ಸೂಕ್ಷ್ಮವತನ ರಡ್ಲ ಅವಶ್ಯವಾದುಂಡು. ಸೂಕ್ಷ್ಮತನುಡ್ಲ ಅವು ಪೋಪೇರು. ಬಾಬಾ ತೆರಿಪೇರು. ಪ್ರಜಾಪಿತ ಬ್ರಹ್ಮ ಈರು ಸಾಧಾರಣ ಮನುಷ್ಯರಾದುಲ್ಲೇರೋ ಅಕುಲೆ ಪರಿಸ್ಥಿತಿ ಅದುಪ್ಪೇರು. ಕೂಡ ಚಿತ್ರೋಡು ರಾಜಧಾನಿ ತೊಜ್ಪದೇರು. ಪಂಡ ಬೇರೆ ಪೋದು ರಾಜ್ಯಭಾರ ಮಲ್ಪೇರು.
ಈ ಸೂಕ್ಷ್ಮವತನದ ಚಿತ್ರ ಇಜ್ಜಂದೆತ್ತನ ತೆರಿಪೇರು ಕಷ್ಟಾಪುಂಡು ವಾಸ್ತವಡು ವಿಷ್ಣುನ ಚತುರ್ಭುಜ ರೂಪ ಇಜ್ಜೆ ಇಜ್ಜಿ. ಇದು ಭಕ್ತಿ ಮಾರ್ಗದ ಚಿತ್ರವಾದನ್ನು ಬಾಬಾ ತೆರಿಪವೇರು ಆತ್ಮನೇ ಪತಿತೀರ್ಥ ಪಾವನಾದು ಪೊಡಾಪುಂಡು. ಪವಿತ್ರ ತನ್ನ ಧಾಮಗು ಪಿದರ್ದು ಪೋಪುನವು ಆತ್ಮ ನಿರಾಕಾರ ಪ್ರಪಂಚ ಡಿಪ್ಪೇರು ಸಕಾರ್ಯ ಪ್ರಪಂಚ ಮುಲ್ಪೊಂಡು. ಬಾಕಿ ಸೂಕ್ಷ್ಮವತನುಡು ಒವ್ವೆ ಕಥೆ ಇಜ್ಜಿ. ಸೂಕ್ಷ್ಮ ವತನದ ರಹಸ್ಯಗಳ ಸಹ ಬಾಬಾ ಇತ್ತೆ ತೆರಿಪೇರು. ಐನರದವರ ಮೂಲವತನ ಸೂಕ್ಷ್ಮವತನ ಅಂಚನೆ ಇದು ಸ್ಥೂಲವತನ. ಐನರದವರ ಮಾತೆರೆಗಳ ಸುರುಕು ಬಾಬನ ಪರಿಚಯ ಕೊರಡು. ಭಕ್ತಿ ಮಾರ್ಗೊಳ್ಳ ಬಾಬನ್ ಹೇ ಭಗವಂತ ಹೇ ಪ್ರಭು ಪಣದು ಲೆಪ್ಪೇರು. ಕೇವಲ ತೆರಿಯೊಂದಿಜ್ಜರು ಏಪಲ ಶಿವ ಪರಮಾತ್ಮಾಯ ನಮಃ ಪಂದು ಪನ್ಪೆರೆ ಹೊರತು ಶಿವ ದೇವತಾಯ ನಮಃ ಪಂದು ಏಪಗುಲ ಪನ್ಪೇರು. ಬ್ರಹ್ಮದೇವತಾ ಪಂದು ಪನ್ಪೇರು. ಶಿವಗ್ ಸದಾ ಪರಂಪಿತ ಪರಮಾತ್ಮ ಪಂದೇ ಪನ್ಪೇರು. ಶಿವದೇವತೆ ಪಂದು ಏಪಲ ಪನ್ಪುಜೇರು. ಶಿವ ಪರಮಾತ್ಮ ಪಂದೇ ಪಣೋಡಾಪುನು. ಐದವರ ಆರೇನು ಸರ್ವ್ಯಾಪಿ ಪಂದು ಪಣಿಯರು ಸಾಧ್ಯನೆ. ಆರು ಪತಿತೇರನು ಪಾವನ ಮಲ್ಪನ ಕರ್ತವ್ಯ ಮಲ್ಪಡಾಪುನು. ಐದವರ ಆರು ಕಲ್ಲು ಮುಳ್ಳುಡುಲ್ಲೇರು ಪಂದು ಮಲ್ಪೆರೆ ಪಂಡ ಕಲ್ಲು ಮುಳ್ಳುಡಿದ್ದು ಮಲ್ಪೆರೆ ಇಂದೇನೆ ಘೋರ ಅಂಧಕಾರ ಪಂದು ಪನೋಡಾಪುನು. ಇಂದು ಸಹ ರಾಮುಡು ನಿಗದಿಯಾದುಂಡು. ಬಾಬಾ ಬತ್ತದು ತೆರಿಪೇರು ಯದ ಯದ ಹಿ ಧರ್ಮಶ್ಯ ಗ್ಲಾನಿರ್ಭವತಿ ಭಾರತ ಪಂಡ ಓಯ್ತ ಗ್ಲಾನಿ ಆರಂತು ಅಕುಲಂತು ಶ್ಲೋಕನು ಪಂದು ಐತ ಅರ್ಥನು ತೆರಿಪವರಾತೆ ನಿಕುಲು ಜೋಕುಲು ಪೋದು ತೂವೋಡು ಎಂಕುಲು ಇಂದೆತ ಅರ್ಥನು ತೆರಿಪಾಯ ಪಂದು ಪನೋಡು. ಐದೊಕ್ಕ ಅಪಗನೆ ಕೂಡುದು ತೆರಿಪದು ಕೊರ್ಲೆ ಮೊಕ್ಕಲು ಬೀಕೆ ಪನ್ಪನ ಅಕ್ಕಲೆಗದಾಲ ಅರ್ಥ ಅದು ಪುಜಿ ಭಲೆ ಶ್ವೇತ ವಸ್ತ್ರನು ಧಾರಣೆ ಮಲ್ತದ್ದು ಮಲ್ಪುಲೆ ಆನ ನಿಕಲ ಮಿತ್ತಿ ಇಂಚಿನಾಂಡಲ ಸೀಲು ಪಾಡೋಲಾಪುಂಡೆ. ಐನೆರ್ದವರ ನಿಕುಲು ಒಲ್ಪ ಬೋಡಂಡಲ ಪೋದು ಕೇನೊಂದು ಐತ ಅರ್ಥನು ತೆರಿಪವಲಿ ಸುರುಕು ಅಕುಲ್ದಾದ ತೆರಿಪವರು ಪನ್ಪನೇನು ಕೇನೊನ್ಲೆ. ಬಾಕಿ ಇನ್ನು ಮಾತ ಚಿತ್ರಗಳು ವಿವರಾದು ತಿರುವನ್ನಂಚಿನಾದುಂಡು. ಅಪಾರ ಜ್ಞಾನ ಉಂಡು. ಸಾಗರನೇ ಸಾಹಿಯಾದು ಮಲ್ತದು ಬರೆಂಡಲ ಇಂದತ ಅರ್ಜ ಅದು ಪೂಜಿ ಬೊಕ್ಕ ಸೆಕೆಂಡ್ ಪಾತ್ರನು ತೆರಿಪವಡಾಪುನು. ಕೇವಲ ನಿಕುಲು ಬಾಬನ ಪರಿಚಯನು ಕೊರ್ಲೆ. ಆರೆ ಬೇಹದ್ದದ ಬಾಬಾ ಸ್ವರ್ಗದ ರಚಯಿತಾದುಲ್ಲೇರು ಎಂಕುಲು ಮಾತ ಜೋಕುಲು ಸಹೋದರಾದುಲ್ಲ. ಐದವರ ಎಂಕುಲೆಗಳ ಸಹ ಅವಶ್ಯವಾದ ಸ್ವರ್ಗದ ರಾಜ್ಯ ಬೋಡತ್ತೆ ಆಂಡ ಮಾತೆರೆಗಳ ತಿಕ್ಕೆರ ಸಾಧ್ಯ ಇಜ್ಜಿ. ಬಾಬಾ ಬರ್ಪಣನೆ ಭಾರತಡು ಬೊಕ್ಕ ಭಾರತವಾಸಿಲೆ ಸ್ವರ್ಗವಾಸಿಯಾದುಲ್ಲೇರು. ಬೇತಕ್ಲಂತೂ ದುಂಬು ಅತನ ಪಿರವ ಬರ್ಪೇರು. ಇಂದು ಅಂತೂ ಮಸ್ತ್ ಸಹಜವಾದುಂಡು. ಐತ ಆಂಡ ತೆರೆಯುಣುಜೇರು. ಬಾಬಾಗಂತೂ ಆಶ್ಚರ್ಯ ಆದುಪುಂಡು. ಒಂಜಿ ದಿನ ಗಣಿಕೇರ್ಲ ಇಂಚಿನಕುಲ್ಲ ಬತ್ತದು ಕೇನುವೆರು. ಅಂತ್ಯಡು ಬರ್ಪಣಕ್ಲು ತೀವ್ರವಾದ ಪೋದು ಉಡುಪೇರು. ಅಲ್ಪಲ ಇರಾಂಡಲ ಪೋದು ಸೇವೆ ಮಲ್ಪೊಲಿ. ಮಸ್ತ್ ಜನಕ್ಕೂ ನಾಚಿಕೆ ಆಪುಂಡು. ದೇಹಾಭಿಮಾನ ಮಸ್ತ್ ಉಂಡು. ಬಾಬಾ ತೆರಿಪೇರು ವೇಶ್ಯೇರಿಗಳ ಸಹ ತೆರಿಪವರು. ಭಾರತದ ಪುದರ್ನು ಸಹ ಅಕುಲೆ ತೀರ್ಥದ ಮಟ್ಟಗೂ ಕಣೈದೇರು. ಇಂದೆಟ್ಟು ಮುಖ್ಯವಾದ ಯೋಗ ಬಲತ ಪಾತೆರ ಅದನ್ನು ಸಂಪೂರ್ಣ ಪತಿತಾದುಲ್ಲೇರು. ಪಾವನ ಎರೆ ನೆನಪದ ಯಾತ್ರೆ ಬೋಡು. ಇತ್ತೆ ಆ ನೆನಪದ ಬಲ ಒಂತೆ ಕಡಿಮೆ ಉಂಡು. ಕೇವಲ ಜ್ಞಾನ ಉಂಡು ಬೊಕ್ಕ ನೆನಪು ಕಡಿಮೆ ಉಂಡು. ಕಷ್ಟದ ಸಬ್ಜೆಕ್ಟ್ ಆದುಂಡು. ಇಂದೆಟ್ಟು ಏಪ ಉತ್ತೀರ್ಣ ಆದುಪ್ಪೇರು. ಅಪಗ ಗಣಿಕೇರ್ನ ಉದ್ಧಾರ ಮಲ್ಪೆರೆ ಸಾಧ್ಯ. ಎಡ್ಡೆಡ್ಡೆ ಅನುಭವಿ ಮಾತೆಯರ್ಬೋದು ತೆರಿಪದು ಕೊರಡು. ಕನ್ಯರಿಗಂತೂ ಅನುಭವ ಇಜ್ಜಿ ಮಾತೆಯರ್ಲ ತೆರಿಪವಲಿ. ಬಾಬಾ ತೆರಿಪೇರು ಪವಿತ್ರಾಲೆ. ಅಪಗ ವಿಶ್ವದ ಮಾಲೀಕ ಆದು ಬಿಡ್ಪಾರು. ಪ್ರಪಂಚನೇ ಶಿವಾಲಯ ಆದುಕೊಂಡು ಸತ್ಯಯುಗನು ಶಿವಾಲಯ ಪಂದು ಪನೋಡಾಪುನು. ಅಲ್ಪ ಅಪಾರ ಸುಖ ಉಂಡು. ಅಕ್ಲೆಗಳ ಈ ರೀತಿ ತೆರಿಪಲೆ. ಬಾಬಾ ಪನ್ಪೇರು ಇತ್ತೆ ಪವಿತ್ರ ಎರೆ ಪ್ರತಿಜ್ಞೆ ಮಲ್ಪುಲೆ. ಇಂಚಿನ ಪತಿತೇರನು ಪಾವನ ಆದು ಮಲ್ಪೆರೆ ಖಡ್ಗ ಮಸ್ತ್ ಹರಿತ ಆದು ಪೋಡು. ಇಂದೆಟ್ಟು ಬಹುಶಃ ಇತ್ತೆ ನಿಧಾನ ಉಂಡು. ತೆರಿಪವನೆಟ್ಲ ಸಹ ನಂಬರ್ ವಾರು ಉಳ್ಳಾರು. ಸೇವಾ ಕೇಂದ್ರ ಉಡುಪೇರು. ಬಾಬಾ ಗೊತ್ತುಂಡು ಮಾತೆರ್ಲ ಏಕರಸವಾದಿಜ್ಜೇರು. ಸರ್ವೇಸಿಡು ಏರು ಪೋಪೇರು. ಅಕ್ಲೆಟ್ಲ ಪಗಿಲು ರಾತ್ರಿದ ಅಂತರ ಉಂಡು. ಐನೆರ್ದವರ ಸುರುಕು ಏರೆಗೆ ತೆರಿಪವರಿಂದಿತ್ತಂಡ ಬಾಬನ ಪರಿಚಯನು ಕೊರ್ಲೆ. ಬಾಬನ ಮಹಿಮೆನೆ ಮಲ್ಪುಲೆ. ಬಾಬನ ಬುಡ್ದು ಈತ್ ಗುಣಕುಲು ಬೇತೆರಡಲ ಆಯರ ಸಾಧ್ಯ ಇಜ್ಜಿ. ಆರೆ ಗುಣವಂತಾದ ಮಲ್ಪೇರು. ಬಾಬನೆ ಸತ್ಯಯುಗದ ಸ್ಥಾಪನೆ ಮಲ್ಪೇರು. ಇತ್ತೆ ಇಂದು ಸಂಗಮಯುಗವಾದುಂಡು. ಏಪ ನಿಕುಲು ಪುರುಷೋತ್ತಮ ಆದುಲ್ಲರು ನಿಕುಲು ಆತ್ಮಗೂ ತೆರಿಪವ. ಇನ್ನೇನಂತೂ ನಿಕುಲು ತೆರಿವಂದರು. ಇದು ಆತ್ಮದ ಶರೀರವಾದುಂಡು. ಇನ್ನೇನು ಏರೇತ ಅರ್ಥ ಮಲ್ತುನೇರು ಪನ್ಪುನ ಆಕಲ್ನ ಚೆಹರೆರ್ದೆ ಮೋನೆರ್ದೆ ಅರ್ಹ ಆದು ಬಿಡ್ಕೊಂಡು. ಏರಾಂಡಲ ಉದಾಸ ಆದಿತ್ತೆರಡು ಆಕಲ್ನ ಚೆಹರೆನೆ ಬದಲಾದು ಬಿಡ್ಕೊಂಡು. ಆತ್ಮ ಪಂದು ತೆರಿದು ಕುಳ್ನಾಗ ಆಕಲ್ನ ಮೋನೆ ಎಡ್ಡೆ ಆದುಪ್ಪುಂಡು. ಇನ್ನೇನು ಅಭ್ಯಾಸ ಮಲ್ಪಡಾಪುನು. ಗ್ರಾಹಸ್ಥಡುಪ್ಪುನ ಜೋಕುಲು ಈತು ಉಮ್ಮಂಗಡುಪ್ಪುಜೇರು. ದೇಪಂಡ ಉದ್ಯೋಗ ವ್ಯವಹಾರದ ಜಂಜಾಟಡುಪ್ಪೇರು. ಪೂರ್ಣ ಅಭ್ಯಾಸ ಮಲ್ಪನಗನೆ ನಡತೊಂದು ತಿರುಗೊಂದು ಲಕ್ಕೊಂದು ಕುಳ್ಳೊಂದು ಪಕ್ಕ ಆದುಪ್ಪುಂಡು. ನೆನೆಪುರ್ದೆ ನಿಕುಲು ಪಾವನ ಆದುಪ್ಪರು. ಆತ್ಮ ಏತು ಯೋಗಡುಪ್ಪುಂಡು ಆತು ಪಾವನ ಆದುಪ್ಪುಂಡು. ಸತ್ಯಯುಗೊಟ್ಟು ನಿಕುಲು ಸತೋ ಪ್ರಧಾನ ಆದುಪ್ಪನಗ ನಿಕುಲು ಮಸ್ತ್ ಖುಷಿ ಆದುಲ್ಲರು. ಈತೆ ಸಂಗಮೆ ಗೊಟ್ಟು ನಿಕುಲು ಡ್ಯಾನ್ಸ್ ಮಲ್ತೊಂದು ಅತನ ನೃತ್ಯ ಮಲ್ತೊಂದು ಉಪ್ಪರು. ಬೇಹದ್ದದ ಬಾಬನೆ ತಿಕ್ಕಿನ ಮಿತ್ತು ಬೊಕ್ಕದಾದ ಬುಡು. ಇಂಚಿನ ಬಾಬಗಂತೂ ಬಲಿಹಾರಿ ಆದುಪ್ಪುಡ ಅಂಡ
ಸಾಹುಕಾರರು ಬರ್ಪುಣನೆ ಕಷ್ಟ ಬಡವರಿಗೆ ದಿಕ್ಕುಂಡು ನಾಟಕನೇ ಇಂಚ ಮಣ್ತದಂಡು ನಿಧಾನವಾದ ಬುದ್ಧಿ ಅವೊಂದುಪ್ಪುಂಡು ಕೋಟಿಡಿ ಕೆಲವರೆ ವಿಜಯಮಾಲೆದ ಮಣಿಯಾದುಪ್ಪೇರು ಬಾಕಿ ಪ್ರಜೆಗಳಂತೂ ನಂಬರ್ ವಾರ ಅವಡೆ ಅಪ್ಪುಂಡು ತೊಂಜಿ ಜನ ಪ್ರಜೆಕುಲಾಪೇರು ಸಾಹುಕಾರರು ಬಡವರು ಮಾತೆರ್ಲಾಪೇರು ಪೂರ್ಣ ರಾಜಧಾನಿ ಸ್ಥಾಪನೆ ಅವೊಂದುಂಡು ಓದಿ ನಾವು ಮಾತೆರ್ಲ ತಮ್ಮ ತಮ್ಮ ವಿಭಾಗೋಡು ಪಿದಾರ್ದು ಪೋಪೇರು ಆಯ್ನಿರ್ದವರ ಬಾಬಾ ಜೋಕ್ಲಿಗೆ ತೆರಿಪೇರು ಜೋಕ್ಲಿ ದೈವಿ ಗುಣಗಳನ್ನು ಧಾರಣೆ ಮಲ್ತೊನ್ಲೆ ನಿಖಲ್ನ ಆಹಾರ ಪಾನೀಯಗಳು ಎಡ್ಡೆ ಅದುಪ್ಪಡು ಯಾನ್ ಇಂಚಿನ ಪದಾರ್ಥವನ್ನು ತಿನ್ನೋಡು ಪಂಡ ನಿಖಲಿಗೆ ಏಪಲ ಆಸೆ ಪೆರಬಲ್ಲಿ ಈ ಆಸೆ ಮಾತಲ ಮುಲ್ಪ ಒಪ್ಪುಂಡು ಬ್ರಹ್ಮ ಬಾಬಾ ಮಲ್ಲ ವಾನಪ್ರಸ್ಥಿತ ಆಶ್ರಮನು ತೂವೊಂದುಲ್ಲೇರು ಆರು ಮಸ್ತ್ ಶಾಂತಿರ್ದುಪ್ಪೇರು ಅಕಲು ಮಸ್ತ್ ಶಾಂತಿರ್ದುಪ್ಪೇರು ಮುಲ್ಪಂತ ಈ ಬೇಹದ್ದ ಪಾತೆರ ಮಾತಲ ಬಾಬಾ ತೆರಿಪೇರು ವೇಶ್ಯರು ಗಣಿಕೆಯರ್ಲ ಸಹ ದುಂಬು ಇಂಚಿಂಚಿನಕಲು ಬರ್ಪೇರು ನಿಕ್ಲೇರ್ದಲ ತೀಕ್ಷ್ಣವಾದ ದುಂಬು ಪೋಪನಕಲು ಮಸ್ತ್ ಪೊರ್ಲಾಯನ ಗೀತೆಯನ್ನು ಪನ್ಪೇರು ಆಯ್ನಕ್ಕೇನೊಂದು ಇತ್ತಿಲೆಕ್ಕನೆ ಕುಶಿತ ನಶೆಯರುಂಡು ಏಪ ಈ ರೀತಿ ಬೂರ್ನಾಕ್ಲೇನ ನಿಕುಲು ಬೂರ್ನಾಕ್ಲೆಗೆ ತೆರ್ಪದು ಶ್ರೇಷ್ಠ ಆದ ಮಲ್ಪರು ಅಪಗ ನಿಕಲ್ನ ಪುದರ್ ಪ್ರಖ್ಯಾತ ಆದುಪ್ಪುಂಡು ಮೊಕಲಂತ ವೇಶ್ಯರನ್ನು ಸಹ ಈತ ಶ್ರೇಷ್ಠ ಆದ ಮಲ್ಪೇರು ಪಂದು ಪನ್ಪೇರು ಬೊಕ್ಕ ವೇಶ್ಯರ್ಲ ಸಹ ಪಂಡ್ರೆಸರು ಮಲ್ಪೇರು ಎಂಕುಲು ಶೂದ್ರ ಆದುಲ್ಲ ಇತ್ತೆ ಬ್ರಾಹ್ಮಣರಾದುಲ್ಲ ಕೂಡ ಎಂಕುಲು ದೇವತಾ ಕ್ಷತ್ರಿಯಪ ಮೊಕಲು ಉನ್ನತಿನ ಪಡೆಯೊಂದುಲ್ಲೆರೆ ಇಜ್ಜೆ ಪಂದು ಬಾಬಾ ಪ್ರತಿಯೊರಿಯನ್ಲ ತೆರಿಯೊಂಡ್ರೆ ಸಾಧ್ಯ ಕಡೆಟ್ ಬರಪುನಕುಲ ಸಹ ಪರತೆರ್ದುಲ ದುಂಬು ಹೋಪೇರು ದುಂಬು ಪೊಯ್ಲಕನೆ ನಿಕುಲು ಮಾತೆಲ್ಲ ತೂಪಾರು ಇತ್ತೆಲ್ಲ ತೂವೊಂದುಲ್ಲರು ಹೊಸ ಜೋಕುಲು ಸೇವೆಡಿ ಏತು ಉಮ್ಮಂಗಡುಪ್ಪೇರು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಅಂಚನೆ ಗುಡ್ ಮಾರ್ನಿಂಗ್ ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಪತಿತೆರನ್ನು ಪಾವನಾದ ಮಲ್ಪನ ಸೇವೆ ಮಲ್ಪಲೆ ಗಣಿಕೆಯರು ವೇಶ್ಯರಿಗಳ ಜ್ಞಾನ ಕೊರ್ಲೆ ಬೂರ್ದಿತ್ತಿನಕ್ಲೆ ನಿಮಿತ್ತದಿರ್ಪಲೆ ಅಕಲು ಉದ್ಧಾರಣ ಮಲ್ಪಲೆ ಅಪಗ ಪುದರ್ ಪ್ರಖ್ಯಾತ ಅಪ್ಪುಂಡು ಸ್ವಯಂನ ದೃಷ್ಟಿನ ಪವಿತ್ರ ಆದ ಮಲ್ತೊಂಡ್ರೆ ನಡತೊಂದು ತಿರುಗೊಂದು ಅಭ್ಯಾಸ ಮಲ್ಪಲೆ ಯಾನ ಆತ್ಮ ಆದುಲ್ಲೆ ಆತ್ಮನೊಟ್ಟಿಗೆ ಪಾತ್ರರೊಂದುಲ್ಲೆ ಬಾಬನ ನೆನಪುಡುಪ್ಪಲೆ ಅಪಗ ಪಾವನಾದ ಉಟ್ಪಾರು ವರದಾನ ಅನಾದಿ ಸ್ವರೂಪದ ಮೂಲಕ ಸಂತುಷ್ಟತೆದ ಅನುಭವ ಮಲ್ಪನಂಚಿನ ಸಂತುಷ್ಟಮನಿಭವ ತಮ್ಮ ಅನಾದಿ ಬೊಕ್ಕ ಆದಿ ಸ್ವರೂಪನು ಸ್ಮೃತಿ ತಿಳಿದೀವನ್ಲೆ ಬೊಕ್ಕ ಅವಿಸ್ಮೃತಿ ಸ್ವರೂಪಡು ಸ್ಥಿತ ಆದ್ಬಿಡ್ಲೆ ಅಪಾಗ ಸ್ವಯಂ ಸಹ ಸಂತುಷ್ಟ ಆದುಪ್ಪುನಕಲು ಬೊಕ್ಕ ಬೇತಾಕಲಿಗಳ ಸಹ ಸಂತುಷ್ಟತೆದ ವಿಶೇಷತೆಯ ಅನುಭವ ಮಲ್ಪರೆ ಸಾಧ್ಯ ಅಸಂತುಷ್ಟತೆಗೆ ಕಾರಣ ಅಪ್ರಾಪ್ತಿಯಾದುಂಡು ನಿಖಲ್ನ ಸ್ಲೋಗನ್ ಆದುಂಡು ಎಂಚಿನ ಪಡೆಯುತ್ತಿನೋ ಪಡೆದು ಬಿಡಿಯೆ ಬಾಬನಾಕುಲು ಅದು ಅರ್ಥಾತ್ ಆಸ್ತಿಗೆ ಅಧಿಕಾರಿ ಆದುಪ್ಪುಂಡು ಇಂಚಿನ ಅಧಿಕಾರಿ ಆತ್ಮಲು ಸದಾ ಸಂಪನ್ನ ಸಂತುಷ್ಟಮನಿ ಆದುಪ್ಪೇರು ಸ್ಲೋಗನ್ ಬಾಬನ ಸಮಾನಯರ ತೆರೆಯುನೊಂಡು ಇಚ್ಛೆ ಪಡೆಪುನವು ಬೊಕ್ಕ ಮಲ್ಪುನವು ಈ ಮೂಜೆತ್ತ ಸಮಾನತೆ ಪೊಡು ಅವ್ಯಕ್ತ ಸೈಲೆನ್ಸ್ನ ಮೂಲಕ ಡಬಲ್ ಲೈಟ್ ಪರಿಸ್ಥಿತ ಸ್ಥಿತಿ ಅನುಭವ ಮಲ್ಪಲೆ ವರದಾನಿ ರೂಪೊರ್ದು ಸೇವೆ ಮಲ್ಪರೆ ಸುರುಕು ಸ್ವಯಂಡು ಶುದ್ಧ ಸಂಕಲ್ಪ ಧಾರಣೆ ಮಲ್ಪಲೆ ಇಡೀ ದಿನ ಶುದ್ಧ ಸಂಕಲ್ಪದ ಸಾಗರಡು ತೇಲಾಡೊಂದುಪ್ಪರು ಬೊಕ್ಕ ವಾ ಸಮಯ ಬೋಡೋ ಶುದ್ಧ ಸಂಕಲ್ಪದ ಸಾಗರದ ಆಳೋಡು ಪೋಲೆ ಶಾಂತಿದ ಸ್ವರೂಪರಾಲೆ ನಿಖಲ ಈ ಆಳವಾಯಿನ ಸ್ಥಿತಿ ವಾಯುಮಂಡಲನ ಪರಿವರ್ತನೆ ಮಲ್ತು ಬಡ್ಕೊಂಡು ಬೊಕ್ಕ ನಿಖಲು ಸ್ವಯಂನು ಡಬಲ್ ಲೈಟ್ ಪರಿಸ್ಥಿತ ಅನುಭವ ಮಲ್ಪರು ಅಚ್ಚ ಓಂ ಶಾಂತಿ.